ದಾದ ಬರ್ಸ ರೋಡ್ ಪೂರ ಹಾ ಬರ್ಸಡ್ ಎಂಗಲ ರೋಡ್ ಅಲಕ್ಕ ಹಾಲಿ ಆತಂಡ ಹಾಲು ಆತಂಡು ಎಂಗ್ಲೇನ್ ಮೂಲು ಅರ್ಧಡು ಜಪದಾದ್. ಏಯ್ ಆಯುಷ್ ಮುಂಡ, ಇನ್ನಿತ ವ್ಲಾಗ್ ಶುರು ಒಂದುಂಡು ನಮ್ಮ ಸಾದಿರ್ದು. Welcome back ಮಾತೆರೆಗ್ಲ. ಅಮ್ಮ, ಬೇಲ್ದ ಒಂಜಿ ವೈಜಿ ದಾನೆ? ಬೇಲ್ದ ಪಂಜೋಗ್ ರಜೆ ಕೊರ್ತೆ. ದಾನೆ? ಹಾ. ಅಂಚ ಪುರ ಅಲ್ಪೇರಲ್ಲಿ. ಹಾ. ಸಂಬಾಲ ಇಜ್ಜ ದಿನೋಲ? ಇಜ್ಜಿ. ಒಕ ಅವೀರ್ ಕೊಡ್ಪಾರ ಸಂಬಾಲ. ಆ ಪೊಂಜೋನ ಬೊಡೆ ಜೋಕು, ಪೊಂಜೋನ ಬೊಡೆ ಜೋಕುಲ್ಗೆ ಪೋ, ಬೀಗ ತೆಪ್ಪುಂದ. ನಂಜಿನ ಅವಳ ಅಂದೆ ಪೋಡ. ಹ್ಮ್. ಎಪ್ಪಿ. ಇವಿ C C C C, video ಮಲ್ಪಡ ಮಲ್ಪೆ ಅತ್ವೆ. ಇವಿ ಚಿ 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 ದೇವರೇ. ಪಾಪ, ಇನ್ನೊಂದು ಬೇರೆ ಮಲ್ಕೋಲಿಯಾ? ಹೋಗಿಯಾ? ಅವು ಬಸ್ಸಲ್ಲದ. ಹಾ, ಬಸಲದ ದೊಂಪಗಿದೆ ಪೇರುಂಡಿರಿ. ಅಂದ್ ನಿಕುಲ್ ಕೋಡೆ. ಕೋಡಗಿತ್ತದ ಜರ ತಿನಿಗಿದ್ದು ಪುಲೆ, ಹಿನಿಗಿದ್ದು ಪುಲೆ. ಹಾ ಹಾ. ಜಾಲ್ ಪೋಪುಂಡಿಯಾ ಮಿರ್ನ. ದೊಂಪಗಿದ್ದು ಪುನಾಗ. ಏ ಸೈಕಲ್ ಎಪ್ಪೆ. ದೊಂಪದೋನ ಸಾ ದಾದೇತ. ಆ ಅದು ಒಂಜಿ ಕ್ರಮ ಇತ್ತು ನಿಗೆ. ಮದಿಮೆ ಮದಿಮೆ ಮದ್ರೆಂಗಿ ಬೊಕ ಎಂಚಿನ ಒಯ್ತ ಪೂರ ಆಯ್ಬಕ ಲಾಸ್ಟ್ ಒಂಜಿ ದೊಂಪಗಿದು ಪುನ ಪಂದು ದೊಂಪಗಿದು ಪುರಕ್ಕೆ ಒಂಜಿ ಒನಸ್ ಕೊರ್ರೆ ಇತ್ತು ನಿಗೆ. ದೊಂಪಗಿದು ಪುನ ಒನಸ್ ಅಂಚ ಇತ್ತೆ ದಾಲೆಜ್ಜಿ ಒಂಜಿ ದಾರೆ ಬೊಕ ರಿಸೆಪ್ಷನ್ ಬಂದ ಒಂಜಿ ಹಾಲ್ಡೇ ಮುಗಿತು ಬಿಡ್ಪುಂಡು ಕಮ್ಮಿ ನಮ್ಮ ಅಂಚಿನಿಕ. ಇರ್ನ ಹೊರಡು ಪೂರ ಉಂಡತ ಇತ್ತಲ್ಲ. ಹಾಂ, ದಾಯ್ತಾ ಇರ್ನ ದೊಂಪಗಿದು ಒನಸ್ ಕೊಡ್ತುಂಡ. ಅರ್ನ ಬಾರಿಗೆ ಹೋಗಿದ್ದವನ. ಈತನ ಲಾಡು ಸೀರಾ. ಹೆಂಗಿನ ಪಾಯಸ ಲಾಡು ಸೀರೆ ಒಯ್ಕೊಂಬೆ ತೋಟಲ್ ಮಾಡ್ರೇನ? ದಾದಾಂಡೆ. ಅದೇ ಇಂದು ಎಂಚಿನ ಎಂಜ ನೆನಪು ಮಲ್ತೆ ಮರಕ್ತು. ಮುಲ್ಪ ಚಾ ಪೂರ ಪರ್ದಿಂಚೆನೆ ಕುಲೊಂದು ಪೂರ ಕಮೆಂಟ್ಸ್ ಓದೊಂದಿತ್ತೆ. ಕೆಲವ್ರನ್ನ ಪೂರ ಕಮೆಂಟ್ಸ್ ಬರೋದಿತ್ತು. ನಾನು ಮಾತೆರಲ್ಲ ಕಮೆಂಟ್ಸ್ ವಾರಗ್ ವಾರ ಶನಿವಾರ ಪೂರನ್ನೆಲ್ಲ ಓದು ಪನ್ಪೆ. ಅಂಚ ಇನಿ ಒಂಜಿ ವಿನು ಆಚಾರ್ಯ ಪನ್ಪುನಾರ್ ಬಾರಿ ಶೋಕು ತೋಜುವಾರ ಕಮೆಂಟ್ ಬಂತಿರು. ಎನ್ನ ಮುಖಡ್ ಮಂದ ಹಾಸ ಬತ್ತಿನ. ಪೊಣ್ಣುಲೆಗ್ ಅಂಚನದ ಪೊರ್ಲು ತೋಜುವಾರ ಬನ್ನ ಬಾರಿ ಖುಷಿ ಆಪುಂಡು. ಪೊಣ್ಣುಲೆ ಯಾನ್ ಪೊಂಜೋವು, ಪೊಣ್ಣುಲ ಪೊಣ್ಣ ಪೊಂಜೋವು ಒಂಜಿ. ಅಂಚನೆ ಮುರಣರ ನವ್ಯಶ್ರೀ ಪನ್ಪುನಾರ್ ಪಿಂಕ್ ಸಾರಿಡ್ ಯಾನ್ ವ್ಲಾಗ್ ಮಲ್ತಿತ್ತೆ ಹೊಸ ವರ್ಷದ. ನಾನಿರ್ ಆರ್ ಪಂತೆರು ಬಾರಿ ಪೊರ್ಲು ತೋಜುವರ ಅಕ್ಕ ಸಾರಿಡು ಬಂದು. ಅಪಣೆ ನನ್ನ ಏಪಲ ವ್ಲಾಗ್ ಸಾರಿಯೇ ಪಾಡೋಡ ತೂಪುನು. ಎನ್ನ ಗಂಡನಿಗೆ ನಂಜಾಪಿನ ನೇರ್ಲ ಪೊರ್ಲು ಒಂದು ಬಂಡೇರಡ ಮಾತೆರ್ಲ ಪೊರ್ಲು ತೋಜುವೆರಂದು ಪನ್ಪೆರ್. ಯಾನ್ ಪಿದಾರ್ದ ಅದನ್ನ ಕಂಡನಿಡ ನೆಂಚ ತೋಜುವೆ, ಪೊರ್ಲು ತೋಜುವೆ, ಪೊರ್ಲು ತೋಜುವೆ ನನ್ಕೆ ನಗಾರ್ ಎಬೋ ಕಣ್ಣು ಬೇನೆ, ಎಬೋ ಕಣ್ಣು ಉರಿಯುಂಡು ಅಂಚೆನೆ ಪನ್ಪುನತ್ತ. ಐಕ್ ಕರೆಕ್ಟ್ ಆನ್ಸರ್ ಕೊರ್ಪುಜೆರ್. ಪೊರ್ಲು ತೋಜುವೆನ ಇಜ್ಜ ದಾಲ ಪನ್ಪುಜೆರ್. ಇಂದೆಕ್ ದಾದ ಪನ್ಪೆರ್ ಎಂಕ್ ಗೊತ್ತುಜ್ಜಿ. ನಾನೇ ತೂಪುನು ವರ್ಧ ಕನ್ನಡ, ವರ್ಧ ಕನ್ನಡ ತೂವೊಂದುಲ್ಲೆರ್. ಒಳ್ಳೆ ಸರ್ತ ಕನ್ನಡ ದೂರವಲ್ಲಿಗೆ. ಎಬ್ಬ ಪೊಣ್ಣುಲೇನು ವೃದ್ಧ ಕನ್ನಡ ಗೋಳಿಗೆ. ಇದೇ ಏತ್ ಪೊಣ್ಣುಲೇನು ತೂತಾರ ವರ್ಧ ಕನ್ನಡ? ತುಕ್ ತುಕ್ ಪಲ್ಲೆ ಪಲ್ಲೆ ಪಲ್ಲೆ. ಏತ್ ಪೊಣ್ಣುಲೇನು ತೂತಾರ ವರ್ಧ ಕನ್ನಡ? ಅಲ್ಲೇ ಅಲ್ಲೇ ಅಲ್ಲ, ಮನಿ ಪೂಜೆ ಮನಿ ಪೂಜೆ ಅಂಜು ತೂದಿಪ್ಪೊಡು. ಇಲ್ಲ ಟೀನೇಜರ್ ಟೀನೇಜರ್ ಮಿನ್ ತೂತಾರ ಎಬ್ಬ ಓ ಮಗ ರಾಮಚಂದ್ರನ. ಹ? ನಾನು ಕೃಷ್ಣ ಆತ. ಹ? ಕೃಷ್ಣ ಆತ ಅಂದು. ಅಲಕ್ಕ ಪೋಂಡು ಕೃಷ್ಣ ಅರೆ ನಾರ ಪಂಡ. ಆತ. ಮಗ ತಿಕ್ಕಿ ಬಿದ್ದ ಕಳ್ಳ ಸಿಕ್ಕಿ ಬಿದ್ದದ್ದು ಸಿಕ್ಕಿ ಬಿದ್ದದ್ದು ಹ? ಕೃಷ್ಣ ನೂತೊಂಜ. ಅವು ಬಕ್ಕಡೆ ವಂಚತ್ತು ನಮ್ಮ ದೇವರ ನಮನೆ ಎಂದು ಮಲ್ಪುನು. ನಿಜವಾದ ವಂಚತ್ತು ಅವು. ಈ ಸೀರಿಯಲ್ಡ್ ಪೂರ ಹಾಳ್ ಮಲ್ತು ಪಾಡ್ವೇರು ದೇವೆರ್ನ ಕನ ಕ್ಯಾರೆಕ್ಟರ್ನ. ಆ ವಂಚತ್ತು ಅವು. ಕಂಸನ ಕೈ ಹಿಡ್ದು ಬುಡ್ಪದ ಕನಪುನ ವಾತ್ 14,000 ಪೊಂಜೋಲೆನ್. ಸಮೋಸ. ಅಕುಲ್ ಕಂಸೈ ಅಕುಲು ಕೇನ್ವೇರು ದಾದ ಮಲ್ಪೊಡು ನನ ಎಂಕುಲು ಎಂಕುಲು ಓಡೆ ಪೋಯರುಂಡು ಓಡೆ ಪೋಯರ ಆಪುಂಡು ಪನ್ಪುನೆ. ಕೃಷ್ಣ ದೇವೆರ್ ಪನ್ಪುನು ನಿಕ್ಲೆ ಪೂರ ಯಾನ್ ಎನ್ನ ಪುದರ್ ಕೊರ್ಪೆನ್. ಅಂಚ 14,000 ಬೊಡೆದಿ ಇಂದು 14,000 ಬೊಡೆದಿ ಅತ್ತು ಪೊಕ್ಕಡೆ. ಆಯ್ತಾನೆ ಅಂಚೆ ತಿರ್ಗಾವಣೆ. ಇರು ದಾಯ್ತ ಅಣ್ಣ ಅಣ್ಣ. ಎಂಕುರಿ ಮಗೆ ಲೆಕ್ಕೆಸಿ ಎನ್ನ ಬದುಕು ಪುರ ಹಾಗೆ ದೇವರ. ಅಡಿಗೆ ತಾವು ದಾದಾ? ಅಡಿಗೆ ನಾನು ಆವಡು. ಇನಿ ಶುಕ್ರವಾರ ಅತೆ. ಕ್ಯಾರೆಟ್ ಅಮ್ಮ ಬೈಜರೆ. ಚುಣ್ಣ ಇಡಾಲೆ ಇಡಾಲೆ ಇಂದೆ ಶೇಖರಣ್ಣ ಕೇಕ್. ಹಾಂ ಅತ್ತ ಮುರಾಣಿ ಕೊರ್ನೆ ಕೋಡತ್ ಪುರಾಣಿ. ಕ್ರಿಸ್ಮಸ್ ವರದ ಮುಗಿದನು ಕುಡೊಂಜಿ ಬತ್ತುಂಡು ಕೋಡೆ. ಹಾ, ಅಂಚ ಅವು ಕೇಕ್ ಇರಿಗ್. ಹಾ ಹಾ, ಏ ಉಂಟೆ ಯಾನ್ ಬಿಜಿ ಎಂಕ್ ನನ ಆಟಿಲ ಅವಡು. ಇತ್ತೆ ಸುರು ನುಪ್ಪು ಮಲ್ಪ ಪಂಡ ನುಪ್ಪುಲ ಆದ ಅವಡಿ ನೀ ಬೈಯಾಗ ಬೊಕ್ಕ ತೂವೋಡು. ಹಾ, ಮೇರಂಜಿ ಏಪಲ ಲಕ್ಕರೆ ಮನ್ಪುನು ನುಪ್ಪಾವೋಡು. ಬೊಕ್ಕ ಕಜಿಪು ದಾದ ಮನ್ಪುನು ಅಂದ್ ನನ ತೂವೋಡು. ದಾದಾಗೆ ಕಜಿಪು ಕಂಚಲದ ಚಟ್ನಿ ಆವ ಎಂಚಿನಿ ಶುಕ್ರವಾರ ಮಟನ್ ಚಿಕನ್ ಪುಚ್ಚೆಲೆ ಮೊಕುಲ್ ರಡ್ಡು ಪುಚ್ಚೆ ಪುಟ್ಟು ನಾನೇ ಮೊಕುಲ್ಲ ಪುಟ್ಟು ದೇಡ್ದ ಜೋಡು. ಸೈಕಲ್ ಪಂಪ್ಗೆ ಎಂಚನ್ನ ಗಾಲಿ ಬಾಡ್ನು ಅಲ್ಲ. ಪುಸ್ ಪುಸ್ ಪುಸ್. ಯಬ್ಬಾ, ಮೇನ ಪ್ಯಾಂಟ್ ಕುರನೆ ದೇವರೇ. ಅದಾಗಿ ಅಂಚಿ ಕೆಸರು ಪೂರ ಪೋಪುನು. ನಾನು ಕೆಸರು ಹೋತಿದ್ವಿ. ಬೊಕ್ಕ ಅಲ್ಲ ಚುಸ್. ಗ್ಯಾಸ್ ಕೆಸರು ಎಲ್ಲ ಮೇಲೂ ಬರ್ತೀನಿ ಪೋಲಾಗ. ಅಲ್ಲ ಜೋಕ್ಲೇರ್. ಗಾಡಿ ರೋಕೋ. ಅಲ್ಲ ಹಿಂದಿ ಬಾತೇರು ತುಕ ಹಿಂದಿನ ಒಂಜಿ ಡೈಲಾಗ್ ಪನ್ನ ದಾಲ ಪನ್ನ ಹಿಂದಿಡು ಪಾತೆರಿಗೆ ಯಾನ್ ಮುರೋಣ ಆ ಬರ್ಸದ ಬರ್ಸಡ ಪನ ಬರ್ಸದ ಬರ್ಸಡ ಪನ. ಇಂದು ಜೂನ್ ಹತ್ತು ಜಾನ್ವರಿ ಬರ್ಸ ಬರೊಡ್ಸಿ ಹಿಂದಿಡು ಪನ. ಹೇ ವರುಣ್ ದೇವ್ ಪನ್. ಹೇ ವರುಣ್ ದೇವ್ ಯಾ. ಯಾನು ಹೇ ವರುಣ್ ದೇವ್. ಇಸು ತಿಂಗಳು ನೈ ಜನವರಿ. हाँ हाँ, हे वरुण देव, अभी आपका आने का समय नहीं है। अब जानवरी नहीं, अब जानवरी है, जून नहीं है। अभी आप मत आओ ಪನ್. ಅಂಚ ಪನೋಡು ನೆಂಚಿನ is ತಿಂಗೋಲು ಈ ತಿಂಗೋಲು ಆ ತಿಂಗೋಲು ಪನಂದು. ಸರಿ. ಇವೇ ಮೋಟು ಬಂದದ್ದು. ಕ್ವಶನ್ ಅದ. ನಿಂಜ ಕ್ವಶನ್ ಹಿಂದೆ ನಿಜವಾದ ಇಜ್ಜಿ ಅವಡಿ. ಈ ನಮ್ನೆ ಮೋಟು ಬಟ್ಲು ಕೆಂಚಿನ ನಿಕ್ಕೋ ನಿಕ್ ಅವು ಇಂದು ಪೂರ ತೂಪ. ಹಿಂದಿ ಪಿಕ್ಚರ್ ವಿಜಯನ. ಹ್ಮ್. ಹಿಂದಿ ವಿಜಯನ ಪಿಕ್ಚರ್. ಇನ್ನು ಬೇಗ ಉಂಡಾನ್ ಬರ್ಸತೆ. ಒಂಜಿ ಪೋರಿದನ್ ಕಾಂಡ ಶಯ ಅಂತೂ ಇನ್ನೇ ಜಲ ಕೊಡಿ ಈಟುಂಡು. ಅಲ್ಲ ನಿನ್ನ ಫ್ರೆಂಡ್ ಬತ್ತೆ ಮಿಸ್ಟರ್ ಸಾಲಿಯನ್ ಪಿದಾಡಿ ಏರಿದ್ದೆ ದೊಂಪಗಿದು ಬೇರೆ ಬುರ್ಚಿ ಟ್ಯಾ ಟ್ಯಾ. ಇದಲ್ಲ ಇದಲ್ಲ, ಅದು ಅದು ಅತ್ತ ಜನ ಅವು ಸುರು ಟೆಂಚ ಮತ್ತು ಬೊಕ ಅದ ಈ ಒಂಜಿ ಎಂಚಿನ ಈ ಒಂಜಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಅರತ ಈ ಬರೋಡಿ ಎಂಚಿನ ತುಗೆ ತುಗೆ ತುಗೆ. ಎನ್ನ ಬಾಬುನ ಬಡ್ಡೆದ, ಓ ಎನ್ನ ಆಯುಷ್ನ ಬಡ್ಡೆದ ಬ್ಯಾನರ್. ಪೋಯ್ ಸಲ ಮಂದಿಜಿ, ಈ ಸಲ ಅಣ್ಣ ಗ್ರ್ಯಾಂಡ್ ಮಲ್ಪೊಡು. ದೊಂಪದ ನಸ್ ಕರೋಚ ಕರೋಚ ಊರು ಪೂರ ಲೆಪ್ಪೊಚ್ಚ. ಹಾಂ, ಒಂದು ನಿಮಿಷ. ಬಸಲ್ ಎಂಚೆ ಹೊಟ್ಟೆ ಆಯ್ತು ನಾ ಅಂದಿ ಇಂದು ಕೊಡಿ ಎಂಚೆ ಕರಂಚಿದ್ದೀನಿ. ಮುದೇಲೆ ಬೈದು ನೋಡು ಅತ್ತ ಮುದೇಲೆ. ಅದು ಕೊಡಿದಾನೆ ಎಂಚೆ ಆತೀನಿ. ಹೊಟ್ಟೆ ಆತನೆ ಓದ್ತನಲ್ಲ. ಹೊಟ್ಟೆ ಬಂಡ ಅವು ಆಯ್ತು. ಆ ಅಂದೆಟ್ ಇರ್ನ ದೊಂಪದೆಟ್ ಇತ್ತಿನ ಪಿಜಿನ್ ಅವು ಅಲ್ಲ ಫಸ್ಟ್ ಬೈದಿನ ದೊಂದೆಕ್ ಪೂರ ಪಿಜಿನ್ ಬೈದಿನ ಪಿಜಿನ್ ತಿಂತೀನಿ ಅವು ಪಿಜಿನ್ದ ಉಂತ್ಯ ಕೊರ್ಪೆಯ ಶೇ ಅಣ್ಣಂದು ಯಾನ್ ತೂತಿನೇಜಿ. ಬೊಕ ಈ ರಾತ್ ಎತ್ತರ ದೊಂಪ ಪಾರ್ದಾರು ಅವು ಏತಿ ಎತ್ತರ ಎಂಕ್ ಎಕ್ಕೊಂದಿಜನ್ ತುಯ್ಯರೆ ಯಾ ಪಂತಿ ಎಂಚಿನ ಸಾದ ತಿರ್ತಿಡೆ ಯಾವು ಎಂಚಾಗಿದುಪುನು. ದೊಂಪದನ ಕೊರೋಡು ಕೊರೋಡು ಇಕ್ಕಲೆಲ ಮಾತೆರ ಒಣಸುಂಡು ಕೋರಿದ ಗಿಚ್ಚಾರೆ ಮಾತ. ಮಾತ ಪಾಡಿನಕ್ಲೆ ಇಚ್ಚಾವಡು. ಮತ್ತೆ ಅಂಕಲ್ ಪಾಡ್ದಾನೆ ಇತ್ತ ಗಿಚ್ಚಾರ ಬಾರಿ ಬಂದು. ಹ್ಮ್, ಗಿಚ್ಚಾಲ ಗಿಚ್ಚಾಲ ಇಂಕ ಬೇಲಣ್ಣೆ ಅನ್ಪೋಪೆ. ಅಲ್ಲೇ ಆಯುಷನ ಮೀಟಿಂಗ್ ತುಲ್ಲೆ ಕೇರಳದ ಮೀಟಿಂಗ್ ಆಯುಷನ ನಮ್ಮ ಜಾಗಲೇ ಒಂದು ಮೇರ ನೆಟ್ ಡ್ರೈವರ್ ಕೊಡಂಗತ್ತು ಕಿಜ್ಜಾಟ ಹೂವ ಬೇಲೆ ಮೇಸ್ ಇತ್ತ ಜೇಸಿ ಬಿಡ. ಒರ ಕೋರೆ ಪೋದರ್ಕನ ಮಿಷಿನ್ ಪೂರ ತೂಕನ ಪೋತುನ ಅಂದ್. ಇದೇ ಬರ್ತೀರಾ? ದಾಯ ಕೊನೊತಿನಿಯೇ? ಆಪುಣಿಗೆ 15. ಒಂದಾ ಶ್ಯೆ. ದಾದ ಗಣಿಗಾರಿಕೆ ಪೂರ ಬಂದಾಪಿನ? ಇಡೀಗ. ಅಂದೆ, ಏಯ್, ಗಣಿಗಾರಿಕೆ ಬಂದಾಪಿನ? ಪೂರಕ್ಲ ಹೆಲ್ಪ್ಗೆ ಯಾನೇ ಬರೋಡಣ. ಎನ್ನ ಬೇಲೆ ಏರ್ ಮನ್ಪೇರು, ಎನ್ನ ಬೇಲೆ ಆವಡ್ಚಂಕ್. ಬೇಲೆ ಆಯ್ತಾ ಪಾನಿ. They. ಈಗ ತೆರಿ ಬರ್ತದೆ ಎಂಕ್ ದಾನೆ ಗಡ್ಡ ದೆಪ್ಪೇರುಂಡ. ಅತ್ತು. ಕುಜಲ್ ದೆಪ್ಪೇರುಂಡ. ಅಯ್ಯ. ಆಯ್ತಾ ಮಲ್ಪುಣಿ. ಪೂಲೆ ಇವರ ಕಟ್ ಮನ್ಪ್ಲೆ. ಅದನ್ನ ಕುಜಲ್ ನೀರ ಬೈರಾಸ್. ಅವನ ಗಾಡಿ ಹೊಚ್ಚುನ ಅತ್ತು, ಸೈಕಲ್ ಹೊಚ್ಚುನ. ಇದು ಸೈಕಲ್ వచ్చిన ಎನ್ನ ಗಾಡಿದ ಬೈರಾಸ್ ಅದು ಆ ಎಂಚಿನ ಸೈಕಲ್ వచ్చిನ. ಏರ್ನ ಗಾಡಿ ಏರಿಯೋ ಒಂಜಿ ಕರ ನೀರು ಪೂಜನಕ್ಕೆ ಹೌಜ ವಾ ಇಲ್ಲಡಿಯ ವಂಚಕ್ಕೆ ಎನ್ನಿ. ಬಲಂಬೆ ಒಯ್. ಹಾಂ, ಬೇಗ ಬೇಗ ದೆಪ್ಪಲೆ ಇರ್. ನಾವು ಬ್ರಹ್ಮ ಗಂಟು ಅಲ್ಪ ಪುರ ಪಾರದರಂದು ಇರೇಗೆ ಗೊತ್ತ ಅಂಚೆ ಈರೆ ದೆಪ್ಪೋಡು ಈಜನ ದೆಪ್ಪುಜ. ರೇಸ ಅಂತ ಎಂಚಾವು. ಒಯ್ನ. ಮಸಾಲೆ. They. ಮುಖ. ಬೇಲೆಜ್ಜ ಆವಡವ ಮಸ್ತ್. ಪೂಜಾನ ಇಕ್ಕಿ. ದೊಂಪ ದೆಪ್ಪು. ನಾನು ದೊಂಪ ದೆತ್ತಿ ಇವಾಗ ಬಸಳೆನ್ ಮೆಲ್ಲ ದೆಪ್ಪುಡು, ಬಸಳೆನ್ ಮೆಲ್ಲ ದೆಪ್ಪುಡು. ಇಜಿನ ತುಂಡಾವು ಇಂಚಿನ ಪೂರ ಕೋಲುನ್ ಕನೆದಾರ, ಇಂಚಿನ ಪೂರ ದೊಂಪ ಬಾರ್ದಾರ, ರಾಡು ಪೂರ ಹಾಕುದಾರ. ಏ, ಯಾನ್ ಈ ಸಲ ಮಗ್ರ ಅಂದು ನಿನ್ನದಿತ್ತೆ. ಇಜ್ಜ ಹುಚ್ಚೆ ಬರ್ತದೆ ಇಜ್ಜಿನ ಬೂರ್ದ. ಒಂದು ಪಾಡಿನ ಮೊನದಾನಿಯ ಮಗರ್ದಂಡು ಕೂಡ ಪುಚ್ಚೆ ವಾ ಪುಚ್ಚೆ ಕತ್ತೆರಿ ಬರ್ತೆ ಉಂಡಿಯೇ ಕತ್ತಿರ್ಲೆ. ಲೆಗ್ ಏರೆಗಾಂಡಲ ಬಸಲೆಗ್ ದೊಂಪ ಬಾಡ್ರೆ ಇತ್ತನ ಮೆರೆನ್ ಲೆಪ್ಲೆ. ತೂಲೆ ದಾಲ ಆತಿಜಿ. ದೊಂಪ ಸ್ಪೆಷಲ್ ದಾಲ ಆತುಜಿ, ಬಸಳೆ ಮಾತ್ರ ತಿಕ್ಕುಜಿ ಆತೆ. ದಾಲ ಒಂಜಿ. ದಾಲ ಆತು ಚಂದವೇ. ಬಸಳೆ ದೊಂಪ ಪಾಡ್ನ ಇಂಚ ನಾನು ಮದ್ಮೆ ದೊಂಪ ಪಾಡ್ನ ಬತ್ತಿನ ಸಬೇತ ಮೇಲ್ಡಿಪ್ಪಂದ ಪೂರೆರಲ ಮಂಡೆ, ಪೂರೆರಲ ಮಂಡೆ ಡಿಪ್ಪಂದ. ಅಕ್ಕ. ಹಾ ಬೊಕ ಇರ್ನ ಮದ್ಮೆಗೆ ದೊಂಪ ಪಾಡ್ನ ಕೂಡರ ಪೋತಾರ ಅತ್ತ ಕುಲ್ ಆದ ಮಿತ್ತು ಕಾರ್ ಪಾಡ್ದು ಕುಲೊಂದು ತೂವೊಂದಿತ್ತಾರ. ಏ ಎಬೆ. ಕುಲೊಂದಿನೇನಾ ಎಂದ್? ಬೊಕ ಶಾಮಿಯಾನ ತಾಪ ನಾಲ್ ಕಂಬ ಉಂಡು ಕಾಣ್ತದೆ. ಇರ್ನ ಮದ್ಮೆ ಶಾಮಿಯಾನ ಶಾ ಯಾನ್ ಬೈಜತ. ಹಾ ಹಾ, ಇರ್ ಕಾಕಾಜಿ ಕೊಡ್ತಾರಾ? ಇರು ಒಂದೆಟ್ಟು ವಾಟ್ಸಾಪ್ ಕಡುಪು ಎರಡು ಏರ್ ಬರ್ಪೇರಿ, ಯಾನ್ ಗೂಗಲ್ ಪೇ ಮಂತದೆ. ಬಗ್ಗಾದಿಲ್ಲ. ಹಾ. ಬಗ್ಗಾದಿಲ್ಲ. ದಾದ ಬಗ್ಗದಿನಿ? ದಾದ ಬಗ್ಗದಿನಿ? ಕೆಕ್ಕಿಗೆ. ಅಂದು ಕೆಕ್ಕಿಲು ಈರೆ ಬಗ್ಗು ಬಗ್ಗದ ಮಾಲೆ ಪಾಡು ಪಾಡುಂದು ಪನ್ನಾಗ ಯಾನ್ ಪಾಡಂದೆ. ಬೊಕ ಆತ ಸಬೆತ ಎದುರಾನು ಯಾನ್ ಬಗ್ಗದಿನಿಗೆ, ಈರೆ ಬಗ್ಗದಿನಿ. ಓ ರಾಡಿ ಅಲ್ಲೇ ರಾಡ್ ಮೂಲೆ ಉಂಡಿ, ಆ ಮೂಲೆಡು ಯಾನ್ ತೂತೆ ಮುರಣಿ ಕಾಂಡೇನೆ. ಹಾ, ಅಲೆ ಉಲೆ ಅಲೆ ಉಲೆ ಅವನಿಗೆ ಇದುಪ್ಲೆ ಅಲೆ ಉಲೆ. ಈ ನೆನ್ ಕೊರ್ದು ಪ್ರಪೋಸ್ ಮಲ್ಪನೇಟ್ ಉಲ್ಲೆ ಎಂಚ ಎಂಜಿ? I love you. ಎಂಗಲ ಎಂಗಲ ತೊಕ್ಕೊಡ್ ದೊಡ್ಡ ತೊಕ್ಕೆರ್ ದೊಡ್ಡ ತೊಕ್ಕೊಡ್ ದೊಡ್ಡ ಗೊತ್ತು ಜೊತೆ ಮನಜನಕುಲು ಪೂರ ದೂರೊಡೊಂಜಿ ಜನ ಬನ್ನಾಗ ಈ I love you ಪನೋಡ ಯಾರೇ ಗೊತ್ತು ಜತಪ್ಪ. I love you, I love you ಪನೊಂದಿತ್ತಿ. ಪಾಪ ಅರೆ ಗೊತ್ತು. ಬೊಕ ಏರ ಪಂಡೆ ಅವು ದಾದ ಅಂಚ ಪಂಡ ಅವ ಆಯ್ ಪಂಡೆ ಮಂಡ I love you ದೈಕ್ಯಾಂ ಪಂಡೆ I love you, I love you ಅಂಚ. ಒಟಾರೆ ಇರ್ನ ಸೋಲು ಬೇಗ ಬೇಗ ವರ್ಷ ಮೆಲ್ಲೆ ಮೆಲ್ಲೆ. ನಿಕ್ಲೆ ತೌತ್ತಾವ ಕಂಚಲವ, ಬೀಟ್ರೋಟ್ ಅವ, ಟೊಮೆಟೊ ಸಾರಾವ. ಬೀಟ್ರೋಟಾ? ವೆಂಜ ಸುಕ್ಕಾವ ರೇಸಾವ ಪಲ್ಯಾವ ಚಟ್ನಿ ಆವ ಬೀಟ್ರೂಟ್ ಸುಕ್ಕನಾ? ಓಕೆ ಫೈನಲ್ ಬೀಟ್ರೂಟ್ ಸುಕ್ಕ. ಬೀಟ್ರೂಟ್ ಒಂದು ಒಂಜಿ ಬೀಟ್ರೂಟ್ ಕೆಂಪತ್ತು, ಬೀಟ್ರೂಟ್ ಮಂಜಲ್, ಬೀಟ್ರೂಟ್ ಮಂಜಲ್ ಎಂಕ್ ನೀರೆಲ್ಲ ಚಾಲೆಂಜ್. ಬೀಟ್ರೂಟ್ ಮಂಜಲ್. ದಾದ ಮಲ್ಪುನು ಈ ಪೂ ಬರೇ ಪೋ ಹೋಮ್ವರ್ಕ್. ಬರೆದಾತನೆ. ನೋಟ್ಸ್ ಪೂರ ಅಂಡ ಈ ವೆಸ್ ಲಾಂಡ ನಾನು ತಂತ ವಿವೇಕಾನಂದನ ಓದೋಡು. ಎನ್ನ ಅವಳು ಬೇರೆ ಲವ್ ಅನ್ಪಿಸರು. ಎಂಕಿನಿ ಕಂಚಲ ಚಟ್ನಿ ಮಲ್ಪುಗ ಬಂದು ಬಾರಿ ಮನಸ್ಸಿತ್ತು. ಅಂಡ ಮುರಣಿ ಪಾಲಕ್ ಚಟ್ನಿ ನೀ ಕಂಚಲ ಚಟ್ನಿ ಯಾನ್ ಏಪಾಲ ಚಟ್ನಿಯೇ ಮಂತುಂಡ ನಿಕು ಪನ್ಬರ್ದ ಆದಂದು ಇರು ಏಪಲ ಚಟ್ನಿಯೇ ಮನ್ಪುನ ಅಂದ ಐಕ್ ನಾನು ಚಟ್ನಿ ಮನ್ಪುಜಿ. ಅನೆಗ್ ಮಸ್ತ್ ಆಸೆ ಇತ್ತುಂಡು ಕಂಚಲ ಚಟ್ನಿ ಮಂತ. ಅವು ಫ್ರೆಶ್ ಉಪ್ಪುನನೆ ಮನ್ಪೊಡು, ಬೊಕ ಕಂಚಲ ಬಾಡಿನಾತ್ ಕೈಪೆ ಜಾಸ್ತಿ. ಅಂಡ ದಾದ ಮಲ್ಪುನು, ನಮ್ಮ ರಿಕ್ವೆಸ್ಟ್ ಮೂಲು ಬೀಟ್ರೂಟ್ ಯಾವುಂದು ಬೈದುಂಡು. ಅಂಚ ಒಂಜಿ ಟೊಮೆಟೊ ಒಂಜಿ ಎಲ್ಯ ಬೊಲ್ಲ ಸಾರು ಮನ್ಪೆ ಬೊಕ ಬೀಟ್ರೂಟ್ ಸುಕ್ಕ ಮನ್ಪೆ. ಅವೇನ ಶೇರ್ ಮನ್ಪೊಡ ಬೊರ್ಚ ಅಂದ್ ಗೊತ್ತಾಪುಜಿ ಎಂಕ್. ಅವೇನ್ ದಾಲ ಪನ್ರೆ ಬೋಪುಜಿ, ಜಾಸ್ತಿ ಕ್ಯಾಮರಾ ದೀದು ಬಿಡ್ಪೆ. ಓಕೆ, ನಾನು ನುಪ್ಪು ಆತೇನೆ, ನುಪ್ಪು ಕುಕ್ಕರ್ ದೀದು ಬಿಡ್ತೆ. ಅವು ನಾನ ಉನಿಯರ ಅನಗ ದೆತ್ತದು ಕಬಿಡ್ನು ಕಬಿಡ್ನು ಪಂಡ ತೆಲಿಯಾರಿಪುನ್ ಪನ್ಪಾವು. ಬೊಕ ಆ ಕುಕ್ಕರ್ ದೆತ್ತದು ಕೂಡ ಕೊದಿಪಾಯ ಉರ್ಕರ್ ಪಾಯರ ದಾಲಜ್ಜಿ ಉರ್ಕರಿ ಬೊಕ ಐತ ಬಲ ದೀದು ಬುಡ್ನಾಂಡು ಒಂಜರೆ ಗಂಟೆ ಎಡ್ಡೆ ಬೇಗ ಬೇಯ್ಪುನ ಅರಿಯಾಂಡ ಒಂಜಿ ಒಂಜರೆ ಗಂಟೆ ಎಡ್ಡೆ ಬೇಯ್ಪುನು. ಎಂಕಲ್ಲ ಅಂದು ಅರಿಯಂತೆ ಬಾರಿ ಗಟ್ಟಿಂಡು. ಅಂಚ ಯಾನ್ ಐನರೆಗೆ ದೀತೆ, ಏಳರೆ ಏಳು ಮುಕ್ಕಾಲ್ ಅತ್ತನ ಎನ್ಮಾನಗ ಬೇಯು. ಬೀಟ್ರೂಟ್ ಒಂದು ಇಡಿಯೇ ಚೋಲ್ ದೆತ್ತದು ಲುಂಬುದು ಬೊಕ್ಕ ಮೂರ್ದು ದೀನಿ ಮೂರಿ ಬೊಕ್ಕ ಲುಂಬುಜಿ. ಯಾನ್ ಯಾನಿಂದಲ ಅಂಚಿನದಲ್ಲ ಸಂಭ್ರಮ ಮನ್ಪೆರೆ ಪೋಪುಜಿ. ಒಂಜಿ ಅಡೆಗೆ ಸಿಂಪಲ್ ಆದ ಒಂಜಿ ಅಡೆಗೆ ಬೇಯ್ಪಾದ್ ಬುಡ್ಪುನು ಬೀಟ್ರೂಟುನು. ದಾಯೆ ಪಂಡ ಚೀಪೆ ಉಪ್ಪುಂಡ ಐಕ್ ತಾರಾಯಿ ಪೂರ ಪಾಡ್ಂಡ ಬೊಕ್ಕಲ ಚೀಪೆನೆ ಆಪುಂಡವು. ಅವ್ಲು ಕುಕ್ಕರ್ಡ್ ಪೂರ ಪಾಡ್ದ್ ಒರಾನೆ ಬೇಯ್ಪದ್ ಬುಡ್ಪುನು. ಬೀಟ್ರೂಟ್ ಪಂಡ ಹೆಚ್ಚಿನಕ್ಲೆಗ್ ಇಷ್ಟ ಆಪುಜಿ ಚೀಪೆ ಚೀಪೆ ಪಂದ್. ಐಕ್ ಇಂಚ ಮಂತ್ನ ಒಂಜಿ ಕೊಡಕ್ಕೆನ ಆಪುಂಡು, ಚೀಪೆ ಚೀಪೆ ಆಪುಜಿ ಬೀಟ್ರೂಟ್ ಸೋಕ್ ಆಪುಂಡು. ಚೂರು ಎಣ್ಣೆ ಮೈತೊನ್ನು ಯಾನ್ ಒರಲ ಒಗ್ಗರಣೆಲ್ಲ ಪಾಡುಜಿ, ಖಾಲಿ ಕುಕ್ಕರ್ಡ್ ಪೂರ ಪಾಡುನು, ಖಾಲಿ ಬೇಯ್ಪದ್ ಬುಡ್ಪುನು. ಎಂತೆ ಒಗ್ಗರಣೆ ಪಾಡೊಂದುಲ್ಲೆ. ಒಗ್ಗರಣೆಗೆ ಚೂರು ದಾಸೆನಿ ಬೊಕ ಮೂಲು ನಾಲರಿ ಬೊಳ್ಳುಳ್ಳಿನ ಗುದ್ದುದು ಒಂದೆ ಬೊಳ್ಳು ದಾಸೆಮಿ ಪುಡಾಯಿ ಬೊಕ್ಕ ಬೊಳ್ಳುಳ್ಳಿನ ಬೊಳ್ಳುಳ್ಳಿನ ಪಾಡ್ದು ಬೇಯಿಸ್ದ ಬೊಕ್ಕ ಈ ಒಂಜಿ ನೀರುಳ್ಳಿ ಅದೊಂದು ಈರುಳ್ಳಿ ಇತ್ತ ಕೊಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಅಂಚೆನೊಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲೆದ ಪೊಡಿ ಈತೆ ಪಾಡುನು ಬೀಟ್ರೂಟ್ ಪಾಡು ಲಾಯ್ಕದ ಮಿಕ್ಸ್ ಮಾಡ್ಕೊಂಡು ಇಜ್ಜಿ ಉಪ್ಪು ಮಾಡಿ ಅರ್ಧ ಗ್ಲಾಸ್ ನೀರು ಮಾಡ್ಕೊಂಡು ಬೋಡೈನಾದ ಚೂರು ಉಪ್ಪು ಪಾಡೋದು ನಾನೊಂಜಿ ವಿಸಿಲ್ ಬರ್ಪೋಮಿ ಆನೊಂಜಿ ರಡ್ಡ್ ವಿಸಿಲ್ ಬರ್ಪಾವೆ ರಡ್ಡ್ ವಿಸಿಲ್ದಲ್ಲ ಜಿಂಜ ಬೇಪುಜಿ ಜಿಂಜ ಬೇಯೋಣೊಂಜಿ ಮೂಜಿ ವಿಸಿಲ್ ಬರ್ಪಾವೆ. ಬೀಟ್ರೂಟ್ ಉಪ್ಪು ಕರಿ ಆಂಡ್ ಅಂಚೆನೆ ಅಪ್ಪಳ ಫ್ರೈ ಆಂಡ್ ನನ್ನ ಒನಸ್ ಮನ್ಪುನು. ಓಕೆ ಆಂಡ ಈ ವ್ಲಾಗ್ ನೆಡೆಗ್ ಮುಗಿಪ್ಪೆ ಅತ್ತಂಡ ಕಂಟಿನ್ಯೂ ಮನ್ಪುನ ಆಂಡ ಕಂಟಿನ್ಯೂ ಮನ್ಪುವೆ. ಓಕೆ ನಿಕ್ಲೆ ಮಾತ ಈ ಎನ್ನ ವ್ಲಾಗ್ ಇಷ್ಟ ಆಗ್ತದೆ ಎನ್ನುವೆ. ನನ್ನೆಲ್ಲ ಸಬ್ಸ್ಕ್ರೈಬರ್ ಆ ಒಂದೇ ಸುಮಾರು ಜನ ಎನ್ನ ವ್ಲಾಗ್ ತೂ ಒಂದುಲ್ಲಾರು ನಿಕ್ಲೆಗ್ ಯಾನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಂದ್ ಪೋಸ್ಟ್ ಮನ್ಪೆರ ಆಪುಜಿ ಆಂಡ ದಯಮಲ್ತದು ಸಬ್ಸ್ಕ್ರೈಬ್ ಮನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪರಕರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಂದ್ ಯಾನು ರಿಕ್ವೆಸ್ಟ್ ಮನ್ಪುಲಿ ಆತೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ಲ ಮನ್ಪುಲೆ. ಓಕೆ ತಿಕ್ಕಗ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಕಾತೊಂದುಪ್ಲೆ ನಿಕುಲೆಂಚೆನ್ನ ವ್ಲಾಗ್ ಕಾತೊಂದಿಪ್ಪರ ಅಂಚೆನೆ ಯಾನ್ ನಿಕಲ ಕಮೆಂಟ್ಸ್ ಕಾತೊಂದಿಪ್ಪೆ. Okay take care bye bye. Button ಒತ್ತುದು ಪೋಯಿಂದೆ ಅದಾದ ಗೊತ್ತು ಮಗಳ ಕವರ್ ದಿನ ಕೊಂಚ ಕವರ್ ಪಾಡ್ನ ಕವರ್ ಒತ್ತು ಪೋಯಿನೆ ಅಜ್ಜೆರು ಏರ್ ಅಜ್ಜೆರ ಆಯ್ನ ಅಜ್ಜೆರ ಅಂದು ಅಂಚಾತ ಇತ ಭೂತಗುಂಡ ಅಮ್ಮ ಕತ್ತೆಲಿ ಹಿಡ್ಕೊಳ್ತೇರು ಅಲ್ಲೇ ತುಲೆ ಅದೇ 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 ತೋಜಿ ದಾದ ಅಂದು ಕೆಂಪು ಕೆಂಪು ಎದುರು ಬರೋದುಂಡು ಇನಿ ಆಟ ಒಂದುಂಡು ತೀಡು ಕೋಡೆ ಕೋಲ ಬಂದಿತ್ತೇನೆ ದಾದಲ್ ಪುಣ್ಯ ಬರ್ಸಾಗ ಚಿಕ್ಕಿಡ ಪಾತಿರ್ನ ದೈತಾಲ್ ಪುಣ್ಯಮ್ಮ ದೈತಾಲ್ ಪುಣ್ಯ.